ಕೋಟು ಸ್ಮಾರ್ಟ್ ಸಿಟಿ ಸ್ಮಾರ್ಟ್ ಪ್ಲಾನೆಟ್ ಪರಿಸರಡು ಪೂರ್ತಿ ಲಾಕ್ಡೌನ್ ಆದ 3ನೇ ದಿನಕ್ಕೆ ದುಂಬರಿದನು. ಪೊಲೀಸರಿಗೆ ವ್ಯವಸ್ಥೆಯನ್ನು ಕಟ್ಟುನಿಟ್ಟು ಕಾತೊನ್ನ ಕರ್ತವ್ಯ. ಆಂಡಲ ಜನಗಳಿಗೆ ಏತು ಪನ್ನಡಲ ಭಾಷೆ ಅರ್ಥ ಆವಂದಿಲೆಕ ಇಂದೆತ್ತ ಸುತ್ತಮುತ್ತನೇ ಬರ್ಪೇರಿ. ಕೆಲವೇರು ಗೊತ್ತಿತ್ತನಲ್ಲ ಕುತೂಹಲಡು ನಿಲ್ಕೆರೆ ಬರ್ಪನಕಲು ನನ್ನ ಕೆಲವೇರು ಗೊತ್ತಿಜ್ಜಂದೆ ಅಮಸರಡು ಬ್ಯಾಂಕ್ಗೆ ಮೆಡಿಕಲ್ ಶಾಪ್ಗೆ ಒಂದು ಬತ್ತಿನಕಲು ಪೊಕ್ಕಡೆ ಎಂದು ನಿಲ್ಕೆರೆ ಎಂದು ಬತ್ತಿನಕ್ಲಿಗೆ ಲಾಟಿ ಬೀಜಾದ ಗಿಡ ಒಡಾಪುಡು. ಒಟ್ಟಾರೆಯಾದ ಒವ್ವೆ ಗಲಾಟೆ ಗೊಂದಲ ಇಜ್ಜಿಂಡಲ ಕೊರೋನಾ ಮಹಾಮಾರಿದ ನಾಶಕ್ಕೆ ಬೋಡಾದು ಸಮಾಜನ ಕಾಪುನ ಸ್ಥಿತಿಟ್ಟು ಪೊಲೀಸರನ ಆರೋಗ್ಯ ಕಾರ್ಯಕರ್ತೆಯರನ ಸೇವೆನು ಏತು ಪಂಡಲ ಯಾವಂದು ಕಾಂಡೆ 8 ಗಂಟೆರ್ದು ರಾತ್ರಿ 8 ಗಂಟೆ ಮುಟ್ಟ, ರಾತ್ರಿ 8 ಗಂಟೆರ್ದು ಕಾಂಡೆ 8 ಗಂಟೆ ಮುಟ್ಟ ಇಂಚ ರಡ್ಡು ಪಾಳಿಡು ಪ್ರತಿಯೊಂದು ಪೊಲೀಸ್ ತಂಡ 16 ಗಂಟೆಡು ಅನಿವಾರ್ಯವಾದ ಕರ್ತವ್ಯಡುಲ್ಲೇರು. ಸುಡು ದೊಂಬುಗು ಇಲ್ಲರ್ದು ಕಂತಿನ ಬುತ್ತಿನ ಮಾರ್ಗಡೆ ಕುಲ್ಲುದು ತಿನೋಡಾಯಿನ ಸ್ಥಿತಿಟ್ಟು ಪೊಲೀಸರಿನ ತೂನಗ ಏರೆಗಾಂಡಲ ಬೇಜಾರಾಪುಡು. ಇಂದೆತ್ತ ನಡುಟ್ಲ ಸ್ಮಾರ್ಟ್ ಸಿಟಿ ಬೊಕ್ಕ ಸ್ಮಾರ್ಟ್ ಪ್ಲಾನೆಟ್ದ ಉಪ್ಪುನಕ್ಲೆಗೆ ಅಗತ್ಯದ ತರಕಾರಿ ಸಾಮಾನು ಕೊರ್ಪಿನಕಲು ವಿತರಣೆಗಿಂದು ಬಣ್ಣಗ ಪೊಲೀಸ್ ಗಡಿಮುಟ್ಟ ಪೋದು ಸಾಮಗ್ರಿ ದೀದು ಬರೆಯರೆ ಅವಕಾಶ ಕೊರ್ಪೇರಿ. ಅಲ್ಪರ್ದು ಬೊಕ್ಕ ಅವಕ್ಕೆ ಸಂಬಂಧಪಟ್ಟಿನಕಲು ಬತ್ತದು ಆ ಸಾಮಗ್ರಿಲೇನು ದೆತ್ತದು ಪೋಡಾಪುಡು. ಇಂದು ಒಂಜಿ ಬರಿತ ಚಿತ್ರಣ ಆಂಡ ನನೊಂಜಿ ಬರಿಟ್ ಬ್ಯಾಂಕ್ಗೆ ATMಗೆ ಮೆಡಿಕಲ್ ಶಾಪ್ಗೆ ಡಾಕ್ಟರ್ನ ಶಾಪ್ಗೆ ಒಂದು ಬರ್ಪನಕಲು ಆಕ್ಲೆಗೆ ಮಾತೆರೆಗಳ ಇಂದು ಲಾಕ್ಡೌನ್ ಪ್ರದೇಶ ರೆಡ್ ಅಲರ್ಟ್ ಝೋನ್ ಪಡೆದು ಪೊಲೀಸರು ಉತ್ತರ ಕೊರಡಾಪುಡು. ರೆಡ್ ಅಲರ್ಟ್ ಝೋನ್ ಉಡುಪುನ ವಿಜಯ ಬ್ಯಾಂಕ್ದ ಅಧಿಕಾರಿಲ್ಲ ಜಾಗೆಗೆ ಬತ್ತದ ಬ್ಯಾಂಕ್ ದಡೆಗೆ ಹೊರ ಪೋದು ಬರೆಯರೆ ಅವಕಾಶಗೆ ಪರದಾಡೊಂದಿತ್ತೇರು. ಮೇಲಧಿಕಾರಿಗಳ ಕೇಳಲೆ ಇಜ್ಜಿಂದಡ ಜಿಲ್ಲಾಡಳಿತದ ಪರ್ಮಿಷನ್ ಕನಲೆ ಪಂಡದು ಪೊಲೀಸ್ ಸಿಬ್ಬಂದಿಲು ಅಕ್ಲೆಗಳ ಪರಿಸ್ಥಿತಿನ ವಿವರಿಸಾಯಿರು.
ಸ್ಮಾರ್ಟ್ ಸಿಟಿ ದಂಚಿರ್ದು ಬತ್ತಿನ ಪೊಂಜೋ ವರ್ತಿಗೆ ಉಲಾಯ್ಡೆ ಉಂತಾದು ಪಿದ ಹಿಡ್ದು ಬೇತೆಕಲ್ಡ ತರಕಾರಿ ಕಂತು ಕೊರಪಾದು ಪೊಲೀಸರು ತಂಕಲ್ಲ ಕೈಟಾಪುನ ಸಗಾಯನು ಒದಗಾದು ಇಂಚಿನ ಪರಿಸ್ಥಿತಿದ ಬಗೆಟ್ ಉಳ್ಳಾಲ ನಗರಸಭಾ ಆಯುಕ್ತರು ಕೋವಿಡ್-19 ನಿಗ್ರಹ ದಳದ ಉಳ್ಳಾಲ ಘಟಕದ ಅಧಿಕಾರಿ ಶ್ರೀ ರಾಯಪ್ಪರಿಗೆ ಮಾಹಿತಿ ಕೊರಿಯರು. ಇಂದೆತ್ತ ನಡುಟು ಬೈಕ್ಡ್ ಹೆಲ್ಮೆಟ್ ಬೊಕ್ಕ ಮಾಸ್ಕ್ ಪಾಡಂದೆ ಬರ್ಪುನಕ್ಲೆಗ್ ಒಟ್ಟಾರೆಯಾದ ತಿರುಗುನಕ್ಲೆಗ್ ಗಿಡಪುನ ಬೇಲೆನು ಪೊಲೀಸರು ನಿರಂತರವಾದ ಮಲ್ತೊಂದುಲ್ಲೇರು.